ಹಾಯ್ ಫ್ರೆಂಡ್ಸ್, ಮಾತ್ರೆಗಳ ಫುಡ್ ಆಫ್ ದ ಡೇ ಚಾನಲ್ಗೆ ಸ್ವಾಗತ. ಇನಿ ನಮ್ಮ ಒಂಜಿ ಟೇಸ್ಟಿ ನಾನ್ ವೆಜ್ ರೆಸಿಪಿ ಮಲ್ತೊಂದುಲ್ಲ, ಅವೇ ಚೆಟ್ಟಿನಾಡ್ ಚಿಕನ್. ಚೆಟ್ಟಿನಾಡ್ ಚಿಕನ್ ಮಲ್ಪೆರೆ ಫಸ್ಟ್ ನಮಕ್ ಒಂಜಿ ಮಸಾಲಾ ಪೇಸ್ಟ್ ಮಲ್ಪೊಡು. ಐಕ್ ಒಂಜಿ ಬ್ಲೆಂಡರ್ ಜಾರ್ಡ್, ಚೂರು ಪುದೀನ ಸೊಪ್ಪು, ಶುಂಠಿ ಬೆಳ್ಳುಳ್ಳಿ, ಕಾಯಿ ಮುಂಚಿ, ಚೂರು ಎಡ್ಡೆ ಮುಂಚಿ ಪಾಡ್ದು ಪೇಸ್ಟ್ ಮಲ್ಪೊಡು. ತುಲೆ ಮಸಾಲಾ ಪೇಸ್ಟ್ ರೆಡಿ ಆಂಡ್ ನಾನಾ ಒಂಜಿ ಪ್ಯಾನ್ ಹೀಟ್ ಆಯರೆ ದೀಕ. ಪ್ಯಾನ್ ಹೀಟ್ ಆನಗ ಆಯಿಲ್ ಪಾಡ್ಗ, ಬೇವು ಸೊಪ್ಪು ಪಾಡ್ಗ, ನೀರುಳ್ಳಿ ಕಟ್ ಮಲ್ದನಲ ಉಪ್ಪುಲ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ನೀರುಳ್ಳಿ ಟ್ರಾನ್ಸ್ಪರೆಂಟ್ ಆನಗ ಟೊಮೆಟೊ ಕಟ್ ಮಲ್ದಿನ ಪಾಡುಡು ಮಿಕ್ಸ್ ಮಲ್ಪುಗ. ನನ ಚೂರು ಮಂಜಳ್ದ ಪೊಡಿಲ 2 ಸ್ಪೂನ್ ಕೊತ್ತಂಬರಿದ ಪೊಡಿಲ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಮುಂಚಿದ ಪೊಡಿ ಪಾಡುಡು ಮಿಕ್ಸ್ ಮಲ್ಪುಗ. ಕೊತ್ತಂಬರಿ ಸೊಪ್ಪು ಪಾಡುಡು. ನನ ಚಿಕನ್ಲ ಚೂರು ಉಪ್ಪುಲ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನೆಲ್ ದ ರೆಸಿಪೀಸ್ ಮಾತ ನಿಕ್ಲೆಗ್ ಲೈಕ್ ಆಪುಂಡತ್ತ. ಅಂಚಾಂಡ ನಮ್ಮ ವಿಡಿಯೋಸ್ನ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ನಮ್ಮ ವಿಡಿಯೋಸ್ನ ಶೇರ್ಲ ಮಲ್ಪುಲೆ. ಬೊಕ್ಕ ಈಡೆ ಮುಟ್ಟ ನಮ್ಮ ಫುಡ್ ಆಫ್ ದ ಡೇ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ತದ ಇಜ್ಜಂಡ ಇತ್ತೆನೆ ಈ ವಿಡಿಯೋದ ತೀರ್ಥ ತೋಜುನ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡ್ದಿದ್ದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ನನನೆಕ್ ಪಾಡುಡಾಯಿನೆ ನಮ್ಮ ಫಸ್ಟ್ ಬ್ಲೆಂಡರ್ ಜಾರ್ಡ್ ಮಲ್ತುದಿ ನಂಚಿನ ಮಸಾಲಾ ಪೇಸ್ಟ್. ಈ ಮಸಾಲಾ ಪೇಸ್ಟ್ ಪಾಡ್ದು ಮಿಕ್ಸ್ ಮಲ್ಪುಗ.
ನನ ಮುಚ್ಚಿದು 10 ಮಿನಿಟ್ಸ್ ಎಡ್ಡೆ ಬೆಯ್ಯಡು 10 ಮಿನಿಟ್ಸ್ ಕರಿದು ನನ ಓಪನ್ ಮಲ್ಪುಗ ಒರ ಮಿಕ್ಸ್ ಮಲ್ದದು ಮುಚ್ಚಿದು ದೀಕ ನನನೆಕ್ 4 ಸ್ಪೂನ್ ದಾದು ಕೊಜೆಪ್ಪುಲ ಚೂರು ಉಪ್ಪುಲ ಬಾಡ್ದು ಮಿಕ್ಸ್ ಮಲ್ಪೊಡು ಒಂಜರೆ ಸ್ಪೂನ್ ಗರಂ ಮಸಾಲ ಪಾಡ್ದು ಮಿಕ್ಸ್ ಮಲ್ಪೊಡು ನನ ಒಂಜಿ 5 ಮಿನಿಟ್ಸ್ ಮುಚ್ಚಿದು ಬೆಯ್ಯಡು 5 ಮಿನಿಟ್ಸ್ ಕರಿನಗ ಓಪನ್ ಮಲ್ಪುಗ ತುಲೆ ಚೆಟ್ಟಿನಾಡ್ ಚಿಕನ್ ರೆಡಿ. ಫ್ರೆಂಡ್ಸ್, ನಾನೊಂಜಿ ಹೊಸ ವೀಡಿಯೋಡು ತಿಕ್ಕಗ ಆಡೆಮುಟ್ಟ ಬಾಯ್.